ಹಲೋ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಅನ್ವಿತಾ ಉಡುಪಿ ವ್ಲಾಗ್ಸ್. ಇನ್ನು ನಮ್ಮ ಪೋಂದುಲ್ಲ ಒಂಜಿ ಸ್ಪೆಷಲ್ ಜಾಗ ಪೋಂದುಲ್ಲ. ಆ್ಯಕ್ಚುಲಿ ಎನ್ನ ಬರ್ಡೇ ಇತ್ತುಂಡು ಅಂಚ May 12 ಎನ್ನ ಬರ್ಡೇ ಇತ್ತಿನ ಅಂಚ ಇತ್ತ ಎಂಕ್ ಪೋಂದುಲ್ಲ. ನಿಖಿಲ್ನ ಬರ್ತ್ಡೇನ ಇಂಚ ಸೆಲೆಬ್ರೇಷನ್ ಮಲ್ಪರು ಪ್ಲೀಸ್ ಎಂಕ್ ಕಮೆಂಟ್ ಮಲ್ಪಲೆ. ಬಟ್ ಯಾನ್ ಈ ವರ್ಷ ಇಂಚ ಸೆಲೆಬ್ರೇಷನ್ ಮಲ್ತೊಂದುಲ್ಲ. ಮಸ್ತ್ ಟೈಮ್ ಇಂಚಿ ಮಸ್ತ್ ಆಸೆ ಇತ್ತು ಇಂಚ ಪೂರ ಮಲ್ಪೋಡು ಪಂದ್. ಸೊ ಇತ್ತೆ ಆ ಟೈಮಿಂಗ್ಲ ಬೈದನ್ ಬಂದೇನುವೆ. ಆಯುಷ್ಯ ಆರೋಗ್ಯ ಕೊಡಲಿ. ನಿಕ್ಲಿಕ್ಲ ಇಂದ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮಲ್ಪಲೆ. ಅಂಚೆನೆ ಇಂದು ಶಾಲೆಗೆ ಬತ್ತು ಪೋಲೆ ವರಾಂಡಲ ವಿಸಿಟ್ ಮಲ್ಪಲೆ ಮುಕ್ಕಲಿಗೆ ನನ್ನಲ ಕೆಲವೊಂಜಿ ಬೋರ್ಡ್ ಆಪಿನ ವಸ್ತು ಬೋರ್ಡ್ಗೆ ಅಂಚ ಇಡೆಗ್ ಬತ್ತು ಪೋಲೆ ವರಾಂಡಲ. ಇಂದು ಸ್ಕೂಲ್ ಉಪ್ಪುನ ಸಂತ ಕಟ್ಟೆಡೆ